ಬಬ್ಬಸ್ ಫುಲ್ ರಶ್ ಇಲ್ಲೇರು ಆರ್ಡರ್ ಮಾಡ್ತಿದ್ದ ಒಂದು ಅರ್ಧ ಗಂಟೆ ಆಂಡ್ ಐಟಮ್ ಊಟೆಲ್ಲ ಬೈದ್ವಿ ಮಾತ್ರ ಎಂಕುಲು ಕೋಲಕ್ ಬಿದ್ದಾರ್ಥ ಬೊಕ್ಕ ಪಟ್ನಾಡು ಅಂಚನೆ ರಿಕ್ಷಾಡ್ ಪೋಂದುಲ್ಲ ಒಂಜಿ ರಿಕ್ಷಾಡ್ ಮುಜೆ ಜನ ಆಪಿಂಗೆ ಅಂಚ ಮುಜ್ಜನ ಎಂಕುಲು ಕೊಲ್ದ ಪಕ್ಕ ನಾನು ಒಂಜಿ ರಿಕ್ಷಾಡ್ ಪಿರಾವುದ ರಿಕ್ಷಾಡ್ ಪಪ್ಪಲ ಅಮ್ಮಲ ಒಕ್ಕಲು ಒಂತ್ ಬರ ಒಂದುಲ್ಲೇರು ಅಂಚನೆ ಎಂಕುಲು ಇತ್ತೆ ಕೋಲ ತೂವರೆ ಆಪುಜುದ ಪಂಡ ಮಸ್ತ್ ಬೇಗ ಪೋತ ಇತ್ತೊಂಜಿ ಆಜಾರದಂಚೆ ಬಿದ್ದಾರ್ಥ ಕುಡ್ಲಾಡುಲ್ಲ ಕೋಲ ತೂವರೆಗೆಂತೂ ಆಪುಜ್ಜಿ ಅಂಚೊಂಚೂರು ಕೈ ಮುಗಿದಾಂಡಲ ಬರ್ಕ ಅಂತ ಪಪ್ಪ ಪನ ಒಂದಿತ್ತೇರು ಪಂಡ ಪನ್ನಗ ರಾತ್ರಿ ಲೇಟ್ ಆಪುಂಡತೆ ಕುಡ್ಲಾಡ್ದು ಇಡೆ ಬರೋಡತೆ ಅಂಚದ್ ಬೊಡ್ಚಿ ಪಂದು ಐತೆಂಗ ಒಂಜಿ ರಿಕ್ಷಾಡ್ ಒಂಜಿ ಕಾಲ್ ವೀಡಿಯೋ ಮಲ್ತು ಮಕ್ಕಳು ತೊಗೊಂಡು ತೊಗೊಂದುಲ್ಲೇರು ಸೋಕ್ ಮಲ್ತು ಬತ್ತದಂತೆ ಉಲಾಯ್ಡಂತೆ ವೀಡಿಯೋ ಉಲಾಯಿ ಬತ್ತದು ಅಂತ ಕುಲ್ತು ಅಪ್ಪ ಅಂಡ ಕೈ ಮುಗಿದು ಪುರ ಅಂಟ ಚೂರು ಪೊರ್ತಕ ಪ್ರಸಾದ ಕೊಡ್ತಾರೆ ನಮ್ಮೇರ್ ಕೋಲ್ ತೂವರ್ನೆ ಬುಡ್ಜಿ ಸೀದಲೆ ತೊಂಬತ್ತೆ ಬೇಜಾರೆ ಲೇಟ್ ಆಪುಂಡತ್ತೆ ಕುಡ್ಲಾ ಪೋದೆ ಬೊಕ್ಕ ಪಬ್ಬಸ್ ಗೊಂಜಿಲೆ ತೊಂದು ಪೋಪೆರೆ ಪಪ್ಪ ಅಂಚ ಪಬ್ಬಸ್ಗೆ ಪೋಯ ನಿಜವಾದ ಐಡಿಯಲ್ಗೆ ಪೋರೆ ಬಸ್ ಫುಲ್ ಅದು ಬಸ್ ರಷ್ಯಾದ ಪೋತೇರೆ ಕಲ್ಲ 42 ನಂಬರು ನನ್ನಲ್ಲ 22 ನನ್ನಲ್ಲ ಫಸ್ಟ್ ಟೈಮ್ ತೋಯಿನ ಪಬ್ಬಸಡಿ ಇತ್ತು ಜನ ಉಲ್ಲೇರು ಪಂದು ಎಂಚಿನ ಪಿದ್ದೇಡ್ ಮಲ್ಲ ಲೈನೇ ಉಂಡು ಅಂಚುಂಡು ಜನ ಬಸ್ ಬೈದ ಫಸ್ಟಿಡು ಅರ್ಧ ಗಂಟೆ ಕುಲ್ದು ಸಾಕ ನಿತ್ಯ ಉಲಾಯಿ ಬರ್ತೀನಿ ನಾನು ಆರ್ಡರ್ ಮಾಡಿ ನಾನು ಬನ್ನಾಗ ನಾನು ಅರ್ಧ ಗಂಟೆ ಆಗ್ಬಿಡ ಆರ್ಡರ್ ಮಾಡಿ ಪ್ಲೇಟ್ ಗಡ್ಬಡ ನಮ್ಮ ಗಡ್ಬಡ ಐಸ್ ಕ್ರೀಮ್ ತಂದೆ ಬನ್ನ ಅರ್ಧ ಗಂಟೆ ಕೂಡ ಅರ್ಧ ಗಂಟೆ ಅದೇ ಕೂಡ ನೀರು ಬರಲಿ ರಡ್ಡು ಜನ ಎಲ್ಲ ಬಿಸಿಲಿ ಐಸ್ ಕ್ರೀಮ್ ಐಸ್ ಕ್ರೀಮ್ ಪಂದು ತೂ ಒಂದುಲ್ಲೇರು ಆರ್ಡರ್ ಕೊಡ್ತಾ ಅಂಡುವರ ನನ್ನ ತೂ ಒಂದುಲ್ಲೇರು ನಮ್ಮನ ಗಡ್ಬಡ್ ಬರ್ತದೆ ಆಡ ಎನ್ನ ಐಸ್ ಕ್ರೀಮ್ ನನ್ನೆಲ್ಲ ಐಸ್ ಎನ್ನ ಮತ್ತೆ ಇನ್ನೊಂದು ಇಂಕು ಮಾತ್ರ ಐಸ್ ಕ್ರೀಮ್ ಬೈತಿ ನನ್ನ ಬರು ಕದು ಐಸ್ ಕ್ರೀಮ್ ಅಮ್ಮನದು ಮಲ್ಲ ಚಮಚೊಂಡಿಗೆ ಪಬ್ಬಸ್ದ ಐಸ್ ಕ್ರೀಮ್ ಮಾತ್ರ ಮಸ್ತ್ ಶೋಕ್ ಇತ್ತಂಡು ಐಕಿಂಗ್ ಫೈನಲಿ ಐಸ್ ಕ್ರೀಮ್ ಈ ವಿಡಿಯೋ ನೀಡಿಗೆ ಎಂಡ್ ಮಂತೊಂದುಲ್ಲ ಲೈಕ್ ಮಾಡ್ಲೆ ಶೇರ್ ಮಾಡ್ಲೆ ಅಂಚೆನೆ ಕಮೆಂಟ್ ಮಾಡ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಾಡ್ಲೆ ಬಾಯ್.